ಬೆಳಿಗ್ಗೆ 7 ಗಂಟೆ. ಅಮ್ಮ, ಚಾಕು ತಿಂದದಾನೆ? ಮೂಡೆ. ಮಧ್ಯಾಹ್ನ 1 ಗಂಟೆ. ಅಮ್ಮ, ಒಣಸುಗೆ ಸ್ಪೆಷಲ್ ದಾದೇನಿ? ಮೂಡೆಮ್ಮೆ. ಮೂಡೇನಾ? ಸಂಜೆ 5 ಗಂಟೆ. ದನಿ, ಸ್ಪೆಷಲ್ ದಾದುಂಡು ತಿಂಡಿ? ಸ್ಪೆಷಲಿ ನೀವು ಒಂಜೆ. ದಾದೆ? ಮೋಡೆ. ಎಂಚಿ ಸಾವು ಮಾರ ಮೂಲ ಮೂಡೆನಾ? ರಾತ್ರಿ 8 ಗಂಟೆ. ಬಡಾತನ ಬಡಾತನ ಬಡಾತನ. ಅಮ್ಮ, ಒಣಸಿಗೆ ದಾದೇನಿ ಸ್ಪೆಷಲ್ ಮಲ್ದಾರೆ? ಮೂಡೆ ಉಂಡತ್ತ. ಎಂಚಿನ ಮೂಡೆ? ಕಾಣ ಮಧ್ಯಾಹ್ನ ಬಯ್ಯ ಮೂಡೆ ಮಾರ. ಏತ್ ಮೂಡೆ ತಿನ್ಪು ಸಾವು? ಯಾನ್ ಮನುಷ್ಯನಿಲ್ಲ ಬೋ ಪ್ಯಾನಿಲ್ಲ ಗಮ್ಮತ್ತು ಮಲ್ದೇರಿಗೆ ಆನಿಲ್ಲ ತಿನ್ಪಬಹುದು. ವೈಕಲ್ ಮನುಷ್ಯ ಕೋಲಂಪುಗ. ಹಲೋ. ಇದುವೇ ಮನುಷ್ಯ. ಹಾ, ಮನಿಯೇ. ಇಲ್ಲಲ್ಲಿ ಗಮ್ಮತ್ತು ಮಲ್ದ ಬಂತತ. ಅನ್ನ ಅನ್ನ. ಯಾನ್ ಪಿದಾರ್ದು ಬರೋದಿಲ್ಲ. ಬಲೆ ಬಲೆ, ನಿನ್ನ ಫೇವರೆಟ್ ಫುಡ್ ಮಲ್ದನಿಯಾ. ಅಂದ? ಹಾ. ದಾದ ಮಲ್ದೆ?